ದಾದಾತ್ರಿ ಕೀರ್ತನ. Hi, welcome back Vijay Kavitha's world YouTube channel. ಯಾನು ಕವಿತಾ ಮಾಣಿ. ಸೊ ವಿಷಯದಾದ ಪನ್ನಗ ಎಂಕ್ಲು ಮರಣಿ ಫ್ಯಾಮಿಲಿ ಸಮೇತ, ಆ ಫ್ಯಾಮಿಲಿ ಸಮೇತ ಪಂಡ ಎಂಕ್ಲೆಗ್ ಖಾಲಿ ದೊಡಮ ಚಿಕ್ಕಮ್ಮ ಅಂಚ ಫ್ಯಾಮಿಲಿ ಆತ್, ಕೈತಲದಕ್ಲ ಫ್ಯಾಮಿಲಿ, ಅಂಚನೆ ಫ್ರೆಂಡ್ಸ್ಲ ಫ್ಯಾಮಿಲಿ. ಸೊ ಮಾತೆಲ್ಲ ಸೇರ್ದು ಮರಣಿ ಕುತ್ತಾರ್ ಜಾತ್ರೆ, ಕುತ್ತಾರ್ಗ್ ಪೋದಿತ್ತ. ಕುತ್ತಾರು ಅಂಚನೆ ದಕ್ಕೆ ಅಂಚನೆ ಪಣಂಬೂರು ಬೀಚ್ ಪೋದಿತ್ತ. ಸೊ ಐಕ್ ದುಂಬು ಇಲ್ಲಲ್ಲ ಮಸ್ತ್ ಎಂಜಾಯ್ ಮಲ್ತಾಯ್. ಸೊ ಯಾ ನಮ್ಮನಿಲ್ಲಗ್ ಬೈದೆ. ಸೊ ಅಲ್ಪ ಮಸ್ತ್ ಎಂಜಾಯ್ ಮಲ್ದ. ಸೊ ಐತ ಕಂಪ್ಲೀಟ್ ವೀಡಿಯೋ ಸೊ ನಿಕ್ಲೆಗೋಸ್ಕರ. ಐಕ್ ದುಂಬೆನ ಚಾನಲ್ ಸಬ್ಸ್ಕ್ರೈಬ್ ಆದಿಜ್ಜಿನ ಇದನ್ನೇ ಸಬ್ಸ್ಕ್ರೈಬ್ ಅನ್ಪ್ಲೆ, ಅಂಚನೆ ಬೆಲ್ ಐಕನ್ ಕ್ಲಿಕ್ ಮನ್ಪ್ಲೆ. ವ್ಲಾಗ್ ಮಾಡುವೆ. ಮಾಡ್ಲಿ ಇತ್ತೇನ ಮರಿ ಎಡ್ಬೋದು ನಾನು ಈ ಕಡೆ ಗಾಡಿ ಬಂದ. ಬೆಳಿಯತ್ತೀರ. ಆಕ್ಚುಲಿ ನಾನು ಕೈ ಕೊಯ್ಯೊಂದೆ. ಮರ್ತು ಬೋಡಿ ದಯ ಸೈಯರ್ನ. ಆಕ್ಚುಲಿ ಕೈ ಕೊಯ್ಯೊಂದೆ. ಸೈಯರ ನಿನ್ನೆ ನಾನು ಸೈಯರ ಅಂತ. ಮಲ್ಲ ಕತ್ತಿ. ಅಲ್ಲ, ಇರೆ ನಾಡೊಂದು ಬತ್ತೀನಿ ಬಿರಾವಡೆ. ಪಂಡ್ಯ ಕತ್ತಿ ಕೊರ್ರೆ ಕೊತ್ತು ಜರ. ಮಾಮಿ ಮಾಮಿ ಪಿರಾವತುಲೆಗೆ. ಆಂಟಿ. ಬಚ್ಚಂಗಾಯಿ ಕೂಡ. ಸ್ಟೆಪ್ ಬೇತೇನೆ ನ್ಯಾಸಿಕ್ದಾರಿ. ದಾದಾತ್ರಿ ಕೀರ್ತನ. ದೂರ ಆಗ್ತದೆ ಇತ್ತದೆ. ಬುಲ್ತಲ್ ಬುಲ್ತಲ್ ಬುಲ್ತಲ್. ಅಲ್ಲಿ ಬುಲ್ತೊಂದು. ಏನ್ ಅಣ್ಣೆ ಬತ್ತೆ ಗಟ್ಟಾರ್ದು ತುಲೆ ಪತ್ತಿನ ಗುಡ್ಲೆ ಬಾಯಿಕೆ ಬಲಸದು ನಾಗ. ಈ ಮೊದಲು ಪೋತು ಜರಕ್ರಿ ಬುಡ್ದೆ ಛೆ. ಬಲ ಬಲ ಹೋಣಿನ ಕಿನ್ನಿ ಉಂಡು, ಕಿನ್ನಿ ಉಂಡು, ಕಿನ್ನಿ ಉಂಡು. ಪೋ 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 ಪೋ. ನಮ್ಮನ್ನ ರೂಬಿ ಕಿನ್ನಿ ದಿತ್ತುಂಡು. ಎತ್ತೆತ್ತು ಶೋಕುಂಡು. ಓ ಓ, ಅಯ್ಯೋ, ಎರಡು ಕಿನ್ನಿ ಬೋರ್ಡ್ ಕಾಂಟ್ಯಾಕ್ಟ್ ಮಂತಲೆ. ಶೋಕುಂಡು ಎಲ್ಲ ಕಿನ್ನಿ ಪಿಟೀನಿ. ಮೋಸ್ಟ್ಲಿ ಡ್ಯಾಶರ್ದೆಲ್ಲ ಕೊಂಡು ತೀಯರೆ. ಡ್ಯಾಶರ್ ನಮ್ಮನ ಒಂಜಿ ಉಂಡು ಮುಲ್ಪ. ಇಲ್ಲೇ ಜಾತಿದ ಡ್ಯಾಶರ್ ಇಂಚನ ಉಂಡು ಆನಾಗಿಲ್ಲ. ಇಲ್ಲೇ ಕಿನ್ನಿ నేను ಕನತದ ಮಸ್ತ್ ಸಮಯ ನನ್ನ ಮಲ್ಲ ಉಜ್ಜಿ ಈ ತಡೆ ಉಂಡು. ಏ ಸೇಲೇನೆ ಅಬ್ಲ ಅಬ್ಲ ಅಬ್ಬಿ ಅಬ್ಲ. ಏ ಖುಷಿ ಆಪುನೇನೆ. ನರಮನಿ ಕೈತರೆ ಪೊಂಡ ಭಾರಿ ಖುಷಿ ದಾಯಿಗ್. ಈ ನರಕದಾರ. ಮಾಮಿ ಮಾಮಿ. ಈ ಮಾಮಿ ಮಾಮಿ ನಾನು ಬಾರಿ ಮಂಗ ಅನ್ಪಾವಿ ನಿನ್ನ. ಮಾಮಿ. ಸೋಕಾವಡು. ಹಾ. ಆರ್ ಬಾಂಬೆ ಪೋಪಿನಿಗೆ ಪಾಪ 23rd. ನಟುವ. ಮಾಮಿ. ಎಸ್, ಬೊಂಬೆ ಪೋಪನೆ ಇಲ್ಲ ಶನಿವಾರ. ನಾನೇ ಪರ್ಪರ್. ನಾನು next year December last. December? Last, December last ಬರ್ತೀನಿ. ಹ್ಮ್. ಹ್ಮ್, ಅಪ್ಪಂಗ ಇಂದ ಜಾತ್ರೆ ಕೊಡತ್ತ ಊರ್ದ ಮಾಮಿ. ಈ ಸಲದ ಜಾತ್ರೆ ಮುಗಿದು ಹೋತೋಲೆತ್ತಾ? ಬರ್ತಾಯ್ತಾ? ತಾಯತಾ. ಟಿಕೆಟ್ ಬಿರ್ತದ ಅಣ್ಣತ್ತ ಬಾಲೆ. ಅವ್ವ ಪೂಜಿ, ಈ ಸಲ ಉಂತಲೆತ್ತಾ ಬರ್ತ್ಡೆ ಮತ್ತೆ ಕರಿದು ಪೋಲೆತ್ತಾ? ಹ್ಮ್, ಅವಳು ರಡ್ಡು ಜೋಕ್ಲುಲ್ಲತ್ತ ನನ್ನ ಏರ್ ನುಪ್ಪು ಆಡ್ವೆರೈಕ್. ಐಕೆ ನೀನು ಅಮ್ಮಂಡು. ಅಲೆ ಅಲೆ ಅಲೆ, ಕೈತ್ರೆ ಪೂನ ಬಾರಿ ಖುಷಿ ಐಕ್. ಬಾಯ್ ಚೋಯ. ಕೈತ್ರೆ ಪೂನ ಬಾರಿ ಖುಷಿ. ಜಾಕಿ, ಓ ಜಾಕಿ. ಪೋಯಿನ ಸರ್ತಿಂದು ಮಿಸ್ ಆದಿತ್ತುಂಡು. ನಾಡ್ದು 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 ಲಾಸ್ಟ್ ಗೋಲು ಮಡಲ್ಲರಿಟಿತ್ತುಂಡು. ಗೊತ್ತೇ ಇಜ್ಜಿ, ಇಡ್ಡಿ ರೈಲ್ದ ಪಟ್ಟೆ ಫುಲ್ ನಾಡ್ದು ನೇನು. ಸಾಕಣ್ಣ, ಊರಿ ತಿಂದು ತಿಂದು. ಸೋಕಾವಡು. ಸೋಕ ನಿನ್ನರ್ಲ, ಸೋಕಣ್ಣ ನಿನ್ನರ್ಲ ಬೆಸ್ಟ್ ನಡಿಪ. ಓಕೆ, ಇಂದು ಬರ್ಚತ. ಹೀರೋ ಓಡೆಗಿ ಐನ್ ಪಾತೊಂದು ಪೂರ ಬಿದಾರ್ದು. ಆಬಿಡ ಅಂಗಡಿ ಇಡಿ ಪೂರ ಮಾಡ್ಚೆ ಪೂರ ಒತ್ತರ ಅಂತಿದ್ದೀನಿ ಬೊಕ. ಅವು ಓಂಡ ಅತ್ತಿಗೆ, ಉಂದು ಓಂಡ ಅತ್ತಿಗೆ, ಓ ಅತ್ತಿಗೆ, ಅವು ಓಂಡ, ಉಂದು ಓಡ ಪೋತುನ. ಓ ಅಲ್ಪ ಉಣ್ಣದೆ ಪೋ ನಾಡ ಅಲ್ಪ ಇಜ್ಜಿ ಅತ್ತಿಗೆ ಅಂಚಿನ ಬೊಕ ಏಕಪಾತ್ರ ಅಭಿನಯ. ಆ, ಅಂಚಿನ ನಂದು ಒಣ್ಣ ಅವನ ಇಕ್ಕ ನಾಳೆ ಪಂಡ ಪಂಡದ ದೀಪ ಎಂದಂದ ಅಂಚಿನ ಈ ಕಡೆ ದೀಪ ನಾಡೊಡ್ಚಿ ಇಂದ ಮುಲ್ಪ ದೀಪನ ಮುಲುಂಡು ಇಂದ. ಏಕಪಾತ್ರ ಅಭಿನಯ. ಎಲಿಮಿಂದ ಪಾತ್ರದ ಖಾಲಿ ಒಂದು. ಓವೇಣ ಹರಿತ ಐನೇನದೇ ಅದ ಅಂಜುಡ ಮಾಡಿದೆ ಇರ್ತಾರೆ ನನ್ನ ಸೊಂಟ ಬಲಿ. ಟಾಟಾ. ಬಾಯ್, ಎಂಕ ಬೊಂಬೆ ಪೋಡ್ಚ. ಇರ ಸೊಂಟು ನನ್ನ ಮುಂಬೈಗೆ. ಬಿಡ್ತಾ ಇದ್ದಾರೆ. ಬೊಡೆದಿಂದ ಬಂದಾಗ ಮೋನೆಡುವ ಖುಷಿ ತುಲೇನ ಇವು. ಒಂಜಿ ಆಜಿ ತಿಂಗಳು ಮುಟ್ಟ ಖುಷಿ ಬೊಕ್ಕ ಹಾಕ್ಯಾರ. ನಾ ಚಿಟ್ಟಿ ಅಂಡ್ ಪೋ. ಏಯ್ ಮೆಲ್ಲ, ವಿಡಿಯೋ ಅನ್ಬೋಗ ಲಂಚ್ ಗಾಡಿ ಬೇಕಾದಲ್ಲಿ ಸಂಪರ್ಕಿಸಿ. ಈ ಅಂಚಾದ ಪಾಡ್ರು ನನ್ನ. ಇಲ್ಲಲ್ ಕೆಲವೊಂಜಿ ನುಂಡು ದೈ ಮಾತ ತುಲೆ ಒಂದು ಇತ್ತಾನು ಗೊತ್ತುಜಿ ಮಾತ್ರ. ಅಮ್ಮ ಮಾತನಾಡ್ತೀನಿ ಜಾಸ್ತಿ. ಆಲ್ಮೋಸ್ಟ್ ಮಡಿಕೇರಿ ಎನ್ನ ದೊಡ್ಡ ಮನೆ ಇಲ್ಲ, ಸೊ ಅಲ್ಪರ್ದು ಕಂತಿನ ಅಂದು ಮಾತ. ಸೇವಂತಿಗೆ ಇನ್ನೊಂಜಿ ಗೊತ್ತುಂಟು. ಸೇವಂತಿಗೆ ಬಾವಾ ಬಾ ಮೈದ. ಪದ್ಯ ಬನ್ನರು ಬೇರೆ. Spill out of your mouth. You wish you were someone else. I miss you, but I know you miss your old self too. Ever once golden, ತುಲೆ ಪೆಲಕ್ಕಾಯಿ. ಜಸ್ಟ್ ಒಂಜಿ ಒಂಜರೆ ವರ್ಷ ರಡ್ಡ್ ವರ್ಷ ಆಂಡಾತೆ. ಈತ್ ಎಲ್ಯ ಮರಟ್ ಪೆಲಕಾಯಿ ಉಂದು. ಒಂಜಿ ಫಲ ತಿಂದಾತನ ಆಲ್ರೆಡಿ. ಸೊ ಒಂದು ಜಸ್ಟ್ ಒಂಜರೆ ವರ್ಷಡ್ ಪೆಲಕಾಯಿ ಆಪುನ. ಸೊ ನೆತ್ತ ಬಗ್ಗೆ ಜಾಸ್ತಿ ಇನ್ಫಾರ್ಮೇಶನ್ ಬೋಡಿತ್ರ ನೆಕ್ಸ್ಟ್ ವ್ಲಾಗ್ ಕಂಟಿನ್ಯೂ ಮಲ್ಪುಗೈನ್. ಒಂದು ಪೂರಾ ಎಂಕ್ಲೆ ಇಲ್ಲದ ಪಿರಾವು ಕೈಲ್ ಮಾತ. ಅಂಚನೆ ಒಂಜಿ ಪೆರಂಗಲಕಾಯಿ ಉಂಡು. ಉಂದು ನನಲ ಪಂದ್ ದಾವಡತ್ತೆ. ಅಪ್ಪು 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 ಕೊಡ್ತಾರಾ? ಆಯ್ತು ಮರ ಜೀವ ಜೀವ ದುಚ್ಚಿನ ಪತ್ತೊಂದಿ. ಇಂಚಿಕೊರಿಗೆ ಇಂಚಿಕೊರಿಗೆ ಇಂಚಿಕೊರು ಇಂಚಿಕೊರು. ಏ ಆಪರೇಷನ್ ಅನ್ಪೋಚಿ ಪಾಪ ಜೀವನ್ ದೆತ್ತಿಜಾರ ನಿಕ್ಲು ಆವಂದಾವ. ಅದು ನಮ್ಮ ಮೊಟ್ಟೆ ತಡ್ಕದ ವಿಶ್ವ ಸುಂದರಿ. ಅಷ್ಟು ಝೂಮ್ ಮಾಡಿ ತೆಗಿಬೋದು, ಸ್ವಲ್ಪ ಬ್ಯಾಕ್ ಹೋಗಿ ತೆಗಿಬೋದು. ಹಾ, ಚಂದ ಬರ್ಬೇಕಲ್ಲ. ಇದು ಮೊಟ್ಟೆ ತಡ್ಕದ ಸುಂದರಿ ಶ್ರಾವ್ಯ ಗಾಣಿಗ, ಎಸ್ ಗಾಣಿಗ. ಇನ್ಸ್ಟಾದಲ್ಲಿ ಎಸ್ ಗಾಣಿಗ ಫಾಲೋ ಮಾಡಿ, ಫಾಲೋ ಬ್ಯಾಕ್ ಮಾಡ್ತಾಳೆ. ಇದವಳಮ್ಮ ಚಿಕ್ಕಮ್ಮ ದೃಷ್ಟಿದ ಚೈನ್ ಚೈ ಎಂಬಲ್ಲ ಮಾತ್ರ ಚೈನ್ ಚೈ ಪುಣೆ ಎಂಕ್ ಕಾಣುತ್ತೆ ಚೈನ್. ಹೋಗೋಣ ಮರ ಮಂಡೆ ಚುಡುಪುನಾಗ ಮಾತಾ ಅಣ್ಣ. ಇಲ್ಲಿ ಬಾ, ಒಟ್ಟಿಗೆ ಇಡು. ಅದು ಕ್ಲಿಪ್. ಇಂದು ನಮ್ಮ ಮುಲ್ಪದತ್ತು ಬಾಂಬೆದ. ದೃಷ್ಟಿಗಾಗಿ ಸಂಪರ್ಕಿಸಿ ಕುಸ್ಮಾ ಬಾಂಬೆ, ಸಚಿನ್ನ ಚಿಕ್ಕಮ್ಮ ಫ್ರಮ್ ಬಾಂಬೆ. ದೂರ ಪಪ್ಪುನಿ ಡಕ್ಕ. ಹೋಗೋಣ ಮರ ಮಂಡೆ ಚುಡುಪುನಾಗ ಮಾತಾ ಅಣ್ಣ. ಅವು ಡಕ್ಕ ಡಕ್ಕ ಅತ್ತಿ ಅವು ದಕ್ಕೆ ಕುತ್ತಾರ ಬೋತಾರ ಐತ್ನೇಟ. ಯಾನ್ ಬರ್ಪುಜಿ ಎಂಕ್ ಗಮ್ಮತ್ ಬತ್ತೊಂದು. ದಾಯ್ತ ಬೋಡು. ಎಂಕ್ ದಾಯ್ತ ಅಲ್ಪ ದಾಯ್ತೊಂದು ಮಾತ್ರ. ಅಲ್ಪ ಮೀನ್ದ ವೇಸ್ಟೇಜ್ ಉಂಡಿಗೆ ಮಸ್ತ್ ದಕ್ಕೆ ಅವೆ ಕಾಣಪಡಿ ಕಾವ. ಈ ಈ ಬರ್ಪು ಜನ ನಾನೆ ಲವರ್ ಬರ್ಪಿಸಲ. ಶಾ ಅಂಚ ಮಂಡೆ ಚರುಕುಲ್ ದಿನ ಶಾ ನರಿಯಲ್ಲ ಸುರ್ಪ. ಆಯೆ ಶೋಕಿಜ್ಜೆನಾ ಕೊರ್ಲದ ಜವನತ. ಅಲ್ಲೇ ತುಂಬ ತುಂಬ ಯಾಣೆ. ಆ ಲಂಚ ತೀನಿ ಇಲ್ಲದಲ್ಲ ಕುಲ್ದಿನೆ ಪಿದಯತ್ತು ಜಲು ಆಯ್ತು ಇಯರೆ. ಧರ್ಮದ ಈ ಸಲ ಧರ್ಮದ ಇತ್ತ 50 ರೂಪಾಯಿದ. ಕಂಡನಿ ರೆಡಿಯಾ ಪೋಯಾ? ಚಿಕ್ಕಮ್ಮ ಎಷ್ಟು ಜೋರಾಗ್ತೀರಿಯೋ. ಎಂಚಿನ ಡಾಕ್ಟರ್ ಅಂಚೆ ಪಂಡ? ಮೀನು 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 ಒಂಜಿ ಬೊಲ್ದು ಮೀನು. ಆರು ದಕ್ಕೆ ಡಕ್ಕು ನಾನೊಂದು. ಏರಡು ದಕ್ಕುನು ಎನ್ನನ್ನೇ ದಕ್ಕದಾರಡು ಅಂಚ ಬೊಂಬಿಲುಂಡ ತೂಕ ಅಲ್ಪ ದಾಯ್ತ ಬರುಂಡ ತೂಕ. ಎಂಚ ಕಟ್ಟುನ? ರಪ್ಪರ್. ಅಂಚ ಕಟ್ಟುನ. ಎನ್ನ ಚೈನ್ ಚೈ ಉಂಟು. ನಿನ್ನ ಅವಳ ಚೈನ್ ಚೈನ್. ಆರು ಸತ್ತು ಹೋಗ್ತದೆ. ಅವಳ ಸೇಮ್ ಡಿಸೈನ್ ಆತಾ. ಮಲ ಮಾತಾರ್ಲ ಪಿದಾಡಿ ತೂತ್ಪುನೆ ಚಕ್ ಮನ್ಪುನು ಪಿದಾಡಿಯರ ಎಂಚ ಪಿದಾಡ್ತೀರಿ? ಮೆಲ್ಲ ಮಾರ ಅರೆ ಜೀವ ಉಳ್ಳರಿಗೆ. ಮಾತೆಲ್ಲ ನೀವು ಒಟ್ಟಿಗೆ ಪೋಪುನ ಆಲ ಆಲು ಬರ್ತದೆ. ನಿಕ್ಲು ಬರ್ಪುಜಾರ ಏತ್ ಬಲಿ. ಕಾಲೇಜ್ ವಿನ್ನು ನೀತೊನ್ನಡಿಗೆ ಪಿರ ನೀತೊನ್ನಗು ಕಾಲ್ ನೀತೊನ್ನಡ್ದು ವಿನ್ನುಗು ಕಾಲ್. ಅಮ್ಮ. ಪತ್ತುನ. ಕುತ್ತಾಂಡ ಬೂರಿ ಅಂಡ. ಮೆಲ್ಲ ಮಾರ ಅರೆದೊಚ್ಚಿ ಜೀವಡುಲ್ಲ ಎಂಕುಲು. ಮಾಮಿನಿಗೆ ರನ್ನಿಂಗ್ ರೇಸ್ ಆವೊಂದುಂಡು ಮಾಮಿನ. ಪೊಲೆ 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 ದಾಯ್ದಡೆ. ಆರಾಮ ಚಪ್ಪಲ್ ಬೇಕು ಅಂದಿಲ್ಲ ಪಟ ಪಟ. ಚಪ್ಪಲ್ ಆಯ್ತು. ಇಂಚಿನಯ್ಯ ಗಲಾಟೆ ಮುಕ್ಲೇನ ರಡ್ಜನತ. ಇದು ಬೊಂಬಾಯಿಲ ಕುಡ್ಲಲ್ಲ ಗಲಾಟೆ. ಬೇಗ ಬೇಗ ಬಲ್ಲೇ. ಟಾಟಾ. ಬಲೆ ಚಂದಕ ಪೋಯಿ. ಬಲೆ ಬಲೆ. Okay guys, bye. ನೀ ಅಡ್ಡೆ ಮಾತಾಡಲಿ ಗಲಾಟೆ ಆಗ್ಬಿಡಲ್ವ ಸೀಟ್. ಕೀರ್ತನಿಕ್ ಬೇಜಾರ ಒಂಜ ಬುಲ್ಪೋಚಾವಾ ಕೊರಂಟ್ ಬರ್ರ ಸಂಕಡ. ರಂಜು, ಬಾ ಬಾ ಬಾ, ಬೇಗ ಬಾ. ಮಾಣಿಯಿಂದ ಹೊರಟು. ನೀರು ಗುಪ್ಪೆ ಉಳ್ಳಿನಾ? ಪತ್ತೊಂದೆ ಪತ್ತೊಂದೆ. ಮಾಣಿಯಿಂದ ಹೊರಟು ಪೋಸ್ಟ್ ಆಫೀಸ್ ತನಕ ಬಂದಿದ್ದೀನಿ. ನೀನ್ ಯಾವಾಗ್ಲೂ ಹೀಗೆ ಮಾಡಾಯ್ತಾ? ನೀವು ಇಷ್ಟು ಸೇವ್ ಮಾಡುವಾಗ. ಸೊ ಇದು ವೀಡಿಯೋ ನಿಕ್ಲೆಗ್ ಇಷ್ಟ ಆತನ ಪಂದೇನವೆ. ಸೊ ನೆಕ್ಸ್ಟ್ ವೀಡಿಯೋಡು ಅದು ಲಾತ್ ಎಂಜಾಯ್ಮೆಂಟ್ ಉಂಡು. ಸೊ ಪಾರ್ಟ್ 1, ಪಾರ್ಟ್ 2 ರಡ್ಡ್ ಮಲ್ದ. ಸೊ ಅಂಚೆನೆ ಆ ನೈಟ್ದಲ ನನೊಂಜಿ ಎಂಟರ್ಟೈನ್ಮೆಂಟ್, ನಿಕ್ಲೆಗೋಸ್ಕರ ಒಂಜಿ ಎಂಟರ್ಟೈನ್ಮೆಂಟ್ ಗೇಮ್ಲ ದೀದಿತ್ತ. ಸೊ ಅವೆತಲ ವೀಡಿಯೋ ಉಂಡು. ಸೊ ಮಾತಲ ಪಾಡ್ಗೆ. ಸೊ ಇನ್ನಿತ ವೀಡಿಯೋ ಇಷ್ಟ ಆದಿತ್ತಿನ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನೆಕ್ಸ್ಟ್ the ವೀಡಿಯೋಗೋಸ್ಕರ ವೆಯ್ಟ್ ಮನ್ಪ್ಲೆ.